ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ನಾನು ಚಕ್ಕುಲಿದ ರೆಸಿಪಿನ ಶೇರ್ ಮಾಡ್ತೊಂದುಲ್ಲೆ. ಐಕ ಹತ್ರ ಮುಲ್ಪ 3 ಕಪ್ ಅರಿತೆಟ್ಟಿಗೆ ತೊಂದೆ, 1 ಕಪ್ ರೋಸ್ಟ್ ಮಲ್ದಿನ ರೆಡಿಮೇಡ್ ಕಡಲೆಬೇಳೆಗೆ ತೊಂದೆ. ಒಂದು ಕಡಲೆಬೇಳೆ ನಿತ್ತೆ ನಮ್ಮ ಮಿಕ್ಸಿಡ್ ಪಾಡ್ದು ಪೊಡಿ ಮಲ್ದೆ ತೊನ್ಗ. ನೀಟ್ ಪೊಡಿ ಅಂಡೆಯವು ನೆನೆತ್ತೆ ನಮ್ಮ ಹಿಟ್ಟು ಮಲ್ತಿಗೆ ತೊಂಗ. ಅರಿತೆಟ್ಟು ಬೊಕ್ಕ ಕಡಲೆ ಬೇಳೆದ ಹಿಟ್ಟು ಪಾಡ್ದೆ ಎಣ್ಣೆ ಬೊಕ್ಕ 1 ಚಮಚ ಜೀರಿಗೆ, 2 ಚಮಚ ಕಪ್ಪುದ ಎಡಮೆ, 1 ಚಮಚ ಮುಂಚಿತ ಪೌಡರ್, ರುಚಿಗೆ ಬೋಡೈನ ತುಪ್ಪು, ಪಾಡ್ದು ಅವೇನು ಹಿಟ್ಟು ತೊಟ್ಟುಗು ಮಿಕ್ಸ್ ಮಾಡ್ತಾನೆ ಬ್ಲ್ಯಾಕ್ ಬಂತದ. ಅವೆಡು ಬೊಕ್ಕ ಮುಲ್ಪ ಒಂಜಿ 100 ಗ್ರಾಮ್ದದ್ದು ಬಟರ್ಗೆ ತೊಂದೆ. ಅವೇನು ನಾವು ಹಿಟ್ಟಿಗೆ ಪಾಡೋಣ ನಮ್ಮ. ಬಟರ್ ಪಾಡ್ದಾನೆ ಹೇಳ್ಬೇಕು ಅವೆಲ್ಲ ಲೈಕ್ ಮಾಡ್ತದೆ ಹಿಟ್ಟು ತೊಟ್ಟುಗು ಮಿಕ್ಸ್ ಮಾಡ್ತಾರೆ ನೋಡು. ಬಟರ್ ನಮ್ಮ ಪಾಡ್ನೆ ಹೆಸರಾದ ಚಕ್ಕುಲಿ ಲೈಕ್ ಸಾಫ್ಟ್ ಆಗಿ ಬರ್ಕೊಂಡು. ಬಟರನ್ನ ಅವರೆಲ್ಲ ಲೈಕ್ ಮಾಡಿ ಮಿಕ್ಸ್ ಮಾಡ್ತದೆ ಏನು ಹೇಳ್ಬೊಕ್ಕ ಒಂದು ಪುಲ್ಪು ನೀರು ಪಾಡ್ದು ನಮ್ಮ ಹಿಟ್ಟನ್ನು ಕಲತದ್ಗೆ ತನೋಡು. ಒಂದೆಂತೆಲೆ ನೀರು ಪಾಡ್ದು ಹಿಟ್ಟು ನಮ್ಮ ರೆಡಿ ಮಾಡ್ತಾ ನೋಡು. ಸಾಫ್ಟ್ ಹಿಟ್ಟು ಮಲ್ತದೆ ನಮ್ಮ ಎತ್ತನೋಡು ಚಕ್ಕುಲಿಗೆ. ಮತ್ತು ಒಂದೇನೊಂದು 10 ನಿಮಿಷ ಬಾಯಿ ಮುಚ್ಚಿಟ್ಟಿಕ್ಕ.
10 ನಿಮಿಷದ ಬೊಕ್ಕ ನಮಕ್ ಮುಳ್ಳುಪ್ಪ ಡ್ರೈ ತಟ ಬೋಡು ಆತು ಎತ್ತೊಂದು ಬಾಕಿದ ಏನಂಚನೆ ಬಾಯಿ ಮುಚ್ಚಿ ದಿವೋಡು ಇದಿಂದ ಗಾಳಿ ತಾಗದು ನುಂಗಿ ಲೆಕ್ಕ ಹಾಕೊಂಡು ಇಟ್ಟು ಐಕ್ ಮತ್ತು ಈ ಹಿಟ್ಟನ್ನು ನಾನು ಚಕ್ಕುಲಿದ ಮೊಳ್ಳಿಗೆ ಪರಡೊಮ್ಮೆ ಎರಡು ಬೊಕ್ಕ ಇಂಚ ಚಕ್ಕುಲಿ ನಮ್ಮ ಒತ್ತುಗೆ ತೊಂಡು ಚಕ್ಕುಲಿ ನಮ್ಮ ಮಲ್ಸದ ರೆಡಿ ಆತಂಡು ನೆನಿತ್ತೆ ಎಣ್ಣೆ ಫ್ರೈ ಮಲ್ದೆ ತೊಂಗ ಎಣ್ಣೆ ಸುರುಟೆ ಮಿಲ್ಕತ್ತೆ ಬೆಚ್ಚಾರ ದೀತೆ ಬೆಚ್ಚಲ ಆತನೆ ಎಣ್ಣೆ ಅದ ಬೆಚ್ಚಂಡೆ ಅವು ಇಂಚೆ ಚಕ್ಕುಲಿ ಬಾಡಿನಾಗ ಖಾಲಿ ಇಂಚು ಗುಳ್ಳೆ ಗುಳ್ಳದ ಲೆಕ್ಕ ಬತ್ತಂಡೆ ಅವಳು ಗ್ಯಾಸ್ಲ ನಮ್ಮ ಲೋ ಫ್ಲೇಮ್ ಹಿಡ್ದು ಓಡು ಲೋ ಮೀಡಿಯಮ್ದು ಒಂದು ನಮ್ಮ ಹೈಟ್ ಇದು ಫ್ರೈ ಮಂತಂಡ ಚಕ್ಕುಲಿ ಉಳ ಎರಡು ಕಾಯಿ ಉಜ್ಜಿ ಇಪ್ಪಿದ ಎರಡು ಕಾಲಿ ಕಲರ್ ಬರ್ಕೊಂಡು ಸಾಫ್ಟ್ ಎಪ್ಪುಂಡು ಚಕ್ಕುಲಿ ಕರು ಕುರು ಹಾಕುಜಿ ఒక చక్కులి పాడిన వెరికి ನಮ್ಮ ಮೆಣಕಾಯಿಲ್ ಪಾಡ್ದು ಬಂದಾರೆ ಬರವಲ್ಲಿ ಅವು ಪೂರ ಪುಡಿ ಪುಡಿ ಹಾಕೊಂಡಿದ್ದ ಮತ್ತೆ ಪುತ್ತು ಚಕ್ಕುಲಿ ಪಾಡ್ದು ಬಿಡೋಡು ಅಂಚೆನೆ ಚಕ್ಕುಲಿ ಕಾಯನ್ ಬಂದಾಗ ಅವೇ ಎಣ್ಣೆಡು ಮಿತ್ತು ಬರ್ಕೊಂಡು ಕಾಯ್ದು ಅವೆರಡು ಬೊಕ್ಕ ನಮ್ಮ ತಿರ್ಗಾದ ಪಣ್ಣಂಡು ಒಂದು ಚಕ್ಕುಲಿ ಕಾಯಿ ಬೈದಳು ತಿರ್ಗಾದ ಪಣ್ಣೆಲ್ಲ ಕಡಕಾದು ಸೋಜೊಂದುಂಡು
ಇಂಜಿ ತಾಂಡೆ ಅವು ಕಾಯಿಂದ ನೆನೆದು ತೆಪ್ಪುಗ ನಮ್ಮ ಅಂಚನೆ ತೇನ್ ಪೂರ ಚಕ್ಕುಲಿನ ಫ್ರೈ ಮಂದೆ ತೊಂದೆ ಯಾನ್ಗೆ ತೊಂದಿನ ಇಟ್ಟಿಡು ಈತ ಚಕ್ಕುಲಿ ಅದು ರೆಡಿ ಆತದು ಲೈಕ್ ಸಾಫ್ಟ್ ಆದ ಕ್ರಿಸ್ಪಿ ಆದ ಬೈದನು ಚಕ್ಕುಲಿ ನಮಗೆ ಅಂಗಡಿ ತಿಕ್ಕೊನ ಚಕ್ಕುಲಿ ಇರ್ತಲ್ಲ ಬಾರಿ ಟೇಸ್ಟ್ ಉಪ್ಪುನು
ಈಗೆಲ್ಲವರ ಒಂದು ರೆಸಿಪಿನ ಟ್ರೈ ಮಾಡ್ತು ತೂಲೆ ಎಂಚಾಪುಂಡು ಬಂದು ಕಮೆಂಟ್ ಪನ್ಲೆ. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲಿ, ಶೇರ್ ಮಲ್ಪಲಿ, ಸಬ್ಸ್ಕ್ರೈಬ್ ಮಲ್ಪಲಿ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.